ಹಾಯ್ ಮಾತೆರೆಗ್ಲ ಎನ್ ಸುಮಾರು ದಿನ ಅಂಡ್ ನಿಕುಲುಂಟು ಪಾತೆರ್ದ್ ರೆಸಿಪಿ ಶೇರ್ ಮಲ್ತೊಂದಿತ್ತೆ ನಿಕುಲುಂಟು ವಿಡಿಯೋ ಮಲ್ದೀತಿಜೆನ್ ಅಂಚ ಇನ್ನಿ ಒಂಜಿ ವಿಡಿಯೋ ಮಲ್ಪುಗ ಅಂದ್ ಮನಸ್ಸಾಂಡ್ ಅಂಚ ವಿಡಿಯೋ ನಿಕುಲುಂಟು ಬೊಕ ರೆಸಿಪಿದ ಒಂಜಿ ವಿಡಿಯೋ ಶೇರ್ ಮಲ್ಪುಂಡು ಅಂಚ ವಿಡಿಯೋ ಕಂಟಿನ್ಯೂ ತೂಲೆ ಬೊಕ ಎಂಕ್ ಸುಮಾರ್ ಎಂಕ್ ಕಮೆಂಟ್ ಬೈದಿತ್ತಂಡ್ ಹೋಮ್ ಟೂರ್ ಮಲ್ಪಲೆ ಪಂದ್ ಹೋಮ್ ಟೂರ್ ಮಲ್ಪರೆ ಎನ್ನದಲ ಮಾಡರ್ನ್ ಇಲ್ಲತ್ ದುಂಬುದ ಒಡಿಲ್ದ ಇಲ್ಲ್ ಟೆರೆಸ್ ಇಲ್ಲ್ ಅಂಚ ಪೂರ ದಾಲೆಜ್ಜಿ ಪೊಸ ಪೊಸ ಸ್ಟೈಲ್‌ದ ದಾಲ ಇಜ್ಜಿ ಸಿಂಪಲ್ ಆದ್ ಉಂಡು. ಆಂಡ್ ಇಲ್ಲ್ ಮಲ್ಲ ಉಂಡು ಅಂಚ ದಾಲ ಇಜ್ಜಿ ಆಂಡಲ ಎನ್ನ ಬೊಡ್ಚಿ ಬೊಡ್ಚಿ ಪಂದ್ ಕೆಲವು ಕಮೆಂಟ್‌ಗ್ ಮಲ್ಪೆ ಪಂದಿತ್ತೆ ಆಂಡಲ ಬೊಡ್ಚಿ ತೂಕ ತೂಕ ಅಂದ್ ಪಿರಕೊನೊಂದಿತ್ತೆ. ಚಿತ್ತಿಲ ಎಂಕ್ ಕೆಲವು ಕಮೆಂಟ್ ಬೈದಿತ್ತೆರ್ ಹೋಮ್ ಟೂರ್ ಮಲ್ಪಲೆ ಪಂದ್. ಅಂಚ ಎನ್ನ ವ್ಯೂವರ್ಸ್‌ನಕ್ಲೆ ಬೇಜಾರ್ ಆರೆ ಬಲ್ಲಿ ಪಂದ್ ಒಂಜಿ ಹೋಮ್ ಟೂರ್ ಮಲ್ಪುಗಂದ್ ಬೊಕ ಕೆಲವು ಎಂಕ್ ರೆಸಿಪಿ ಮಲ್ಪಲೆ ಪಂದ್ಲ ಕಮೆಂಟ್ ಇತ್ತೆಂಡ್ ಅಂಚ ಒಂಜಿ ಪುದೀನ ಚಟ್ನಿ ಎಂಚ ಮಲ್ಪುನ ಕಮೆಂಟ್ ಇತ್ತೆಂಡ್ ಪುದೀನ ಚಟ್ನಿ ಪಂಡ ನೆತ್ತೆ ಗಿಡಡ್ ಫುಲ್ಲ್ ಕಟ್ ಮಲ್ತಿತ್ತೆ ವರ ಪಂಡ ವರ್ಷ ಬರೊಂದಿತ್ತೆ ಎಂತೆ ವರತ ಪೂರ ಗೆತ್ತುದು ಎನ್ನ ಕೂಡ ಅವೆನ್ ನಡ್ದಿತ್ತೆ ಅಂಚ ಐಟ್ ಅವೊಂದುಂಡು ಅವೊಂತೆ ಆಕಿನ ಎನ್ ಕೂಡ ನೆಕ್ಸ್ಟ್ ನಿಕಲೆಗ್ ರೆಸಿಪಿ ಮಲ್ತುದು ಶೇರ್ ಮಲ್ಪುವೆ. ಅಂಚನೆ ಬೊಕ ಹೋಮ್ ಟೂರ್‌ದಲ ನೆಕ್ಸ್ಟ್ ವೀಕ್ ಅಂಚಿ ಪಾಡ್ರೆ ಆಪುಂಡ ತೂಪೆನು ಮಸ್ತ್ ಜನ ಕಮೆಂಟ್ ಮಲ್ತೆರ್ ಐಕೋಸ್ಕರ ಎನ್ಲ ಟ್ರೈ ಮಲ್ಪುವೆ. ಬೊಕ್ಕ ದಾದ ಪಂಡ ಬೊಕ ದಾಲೆಜ್ಜಿ ಅಂಚನೆ ರೆಸಿಪಿ ಶೇರ್ ಮಲ್ಪುವೆತೆ ಅವೆನ್ನ ನಿಕುಲು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ. ಬೊಕ ಅಂಚನೆ ಕೆಲವು ವಿಷಯ ಉಪ್ಪುಂಡು ಕಮೆಂಟೆಡ್ ಎಂಕ್ ಇತ್ತೆ ವಿಡಿಯೋ ಅನ್ಪನ್ ನೆನಪುಲ ಬರೊಂದಿಜ್ಜಿ ಕೆಲವೆನ್ನ ಕಮೆಂಟ್ ತೂದ್ ಮಸ್ತ್ ಖುಷಿಲ ಆಪುಂಡು. ಕೆಲವೆರ್ ಎಂಚಲ ಕಮೆಂಟ್ ಪಂಡುವೆ ಎನ್ನ ಮರಣ ಒಂಜಿ ಆಟಿದ ಕೂಟದಾಲ ಎನ್ನ ವಿಡಿಯೋ ಶೇರ್ ಮಲ್ತಿತ್ತೆ ಐಟ್ ಸುಮಾರು ಜನ ಕಮೆಂಟ್ ಮಲ್ದಿತ್ತೆರ್ ಎನ್ನನ್ ಮಸ್ತ್ ಮಿಸ್ಕ್‌ಲ ಮಲ್ದಿತ್ತೆರ್ ಎಂಕ್ಲ ಮಸ್ತ್ ಬೇಜಾರ್ ಆದಿತ್ತ್ ಪಂಡ ಎನ್ನ ರಡ್ಡ್ ಮುಜಿನ ವರ್ಷ 2 ವರ್ಷ ಎಂಕುಲು ಎಂಕಲ ಪಂಡ ಒಂಜಿ 14 ವರ್ಷದ ಫ್ರೆಂಡ್‌ಶಿಪ್ ಮಸ್ತ್ ಎಡ್ಡೆಡ್ ಎಂಕಲ ಒಂಜಿ ಗ್ರೂಪ್ ಉಂಡು ಎಡ್ಡೆಡ್ ಫ್ರೆಂಡ್‌ಶಿಪ್ ಪೂರ ಎಡ್ಡೆ ಉಂಡು ಎಂಕಲ್ನ ಅಂಚಾದ್ ಯಾನ್ಲ ಮಿಸ್ ಮಲ್ಪುನ ಎಂಕ್ಲ ಮಸ್ತ್ ಬೇಜಾರ್ ಆಂಡ್ ದಾದ ಅಲ್ಪುನು ಮಲ್ಲೆಜ್ಜಿ ಎರೆಗ್ ಎರೆಗ್ ಎಂಜಾಯ್ ಮಲ್ಪರೆ ಟೈಮ್ ಇಪ್ಪುಂಡು ಅಕುಲು ಮಲ್ಪೊಲಿ ಎನ್ನ ಟೈಮ್ ಇತ್ತುಜಿ ಅಂಚಾದ್ ಯಾನ್ ದಾಲ ಆತ್ ಒಂಜಿ ಉಂದಿಜ್ಜಿ ಎಂಜಾಯ್ ಮಲ್ಪರೆ ಇತ್ತ್ಂಡ ಮುಲ್ಪಲ ಎಂಜಾಯ್ ಮಲ್ಪೊಲಿ ಅಂಚತ್ತು ಅಡೆಗೆ ಪೋದು ಮಲ್ಪೊಡು ಪಂದ್. ಆಂಡ ಮಾತ ಫ್ರೆಂಡ್ಸ್‌ನಕುಲು ಇಪ್ಪನ ಯಾನ್ ಒಂಜಿ ಮಿಸ್ ಆತೆ ಪಂದ್ ಒಂಚೂರು ಬೇಜಾರ್ ಇತ್ತ್ ನಾತೆ. ಬೊಕ್ಕ ದಾಲೆಜ್ಜಿ ವಿಷಯ ಅಂಚನೆ ಒಂದು ವಿಡಿಯೋ ತೂಲೆ ನಿಕುಲ್ಗ್ ಇಷ್ಟ ಆವೊಂದು ಎನ್ನುವೆ ಯಾನ್ ಒಂದು ರೆಸಿಪಿನ್ ಟ್ರೈ ಮಲ್ತ್ಲ ತೂಲೆ ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು. ಜೋಕ್ಲೆಗ್ ಅತ್ ಯಾನ್ ಪನ್ಪುದು ಮಲ್ಲಗಲೆಲ್ ಇಷ್ಟ ಆಪುಂಡು ನಮ ಪೊಕ್ಕಡೆ ಜೋಕುಲ್ನ ಪುದರ್ ಪಾಡ್‌ನ್ ಬುಡ್ಚಿ ಜೋಕ್ಲೆಗ್ ಒಂತೆ ಜಾಸ್ತಿ ಇಷ್ಟ ಆತೆ. ಬೊಕ ಒಂದು ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ತೂಲೆ ಉಂದೆನ್ ಎಂಚ ಮಲ್ಪುನು ಪಂದ್ ಎನ್ನಿಗಳಂಟು ಶೇರ್ ಮಲ್ಪುವೆ ಕಂಟಿನ್ಯೂ ಆದ್ ವಿಡಿಯೋ ತೂಲೆ. ಯಾನಿನಿ ಕಾರ್ನ್‌ದ ಸ್ಯಾಂಡ್‌ವಿಚ್ ಮಲ್ತೊಂದುಲ್ಲೆ ಲೈಕ್ ಒಂಜಿ ತೂಲೆ ಕಾರ್ನ್‌ಗೆ ತೊಂದೆ ಎನ್ ಲೈಕ್ ಮಲ್ತುದು ಜತ್ತುದು ಕ್ಲೀನ್ ಪೂರ ಮಲ್ತೊನ್ನುವೆ. ಉಂದು ಮಸ್ತ್ ಲತ್ತ ಉಂಡು ಅಂಚಾದ್ ಎಡ್ಡೆ ಟೇಸ್ಟ್‌ಲ ಲಾಯ್ಕ್ ಆಪುಂಡು ಸ್ಯಾಂಡ್‌ವಿಚ್‌ಗ್. ಯಾನ್ ಒಂಜಿ ಪಾರ್ದನ ಒಂಚೂರು ಎಣ್ಣೆ ಪಾಡ್ದಿಗೆದೊಂದೆ ಅವು ಎಣ್ಣೆ ಬೆಚ್ಚಾಕಿನ ಐತೆ ಎಣ್ಣೆಗ್ ಚೂರು ಬಡಿಸೊಪ್ಪು ಪಾಡೊನ್ನುವೆ ಬೊಕ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ. ವೆಜಿಟೇಬಲ್ ಉಂಡು ನಮ್ಮಡ್ ಅವೆನ್ ಯೂಸ್ ಮಲ್ತುದು ಉಂದು ಸ್ಯಾಂಡ್‌ವಿಚ್ ಮಲ್ಪೊಲಿ ಚೂರು ಫ್ರೈ ಆವೊಂದು ಬತ್ತುಂಡು ಕಾರ್ನ್ ಪಾಡ್ವೆನ್. ಯಾನ್ ಫುಲ್ ಒಂಜಿ ಕಾರ್ನ್ ಪಾಡ್ದಿಜಿ ಯಾನ್ ಒಂಜಿ ಮೂಜೆ ಸ್ಯಾಂಡ್‌ವಿಚ್ ಮಲ್ತೊಂದುಲ್ಲೆ ಐಕೆ ಬೋರ್ಡ್ ಆತೆ ಯಾನ್ ಯೂಸ್ ಮಲ್ತೊಂದುಲ್ಲೆ. ಜಾಸ್ತಿ ಬೇಯಿಪಿನ್ ಬುಡ್ಚಿ ಒಂತೆ ಬಾಡುಂಡಯ್ಯ ಉಂಡು ಅಂಚನೆ ಮಸ್ತ್ ಸಣ್ಣ ಮಲ್ತ್ ಕಟ್ ಮಲ್ತಿತ್ತಿನ ಬೀನ್ಸ್ ಪಾಡೊಂದು ಯಾನ್ ಬೆತೆ ಕ್ಯಾರೆಟ್ ಪೂರ ಇತ್ತುಂಡ ಅವುಲ ವೆಜಿಟೇಬಲ್ ಕ್ಯಾಬೇಜ್ ಅವುಲ ಯೂಸ್ ಮಲ್ಪೊಲಿ ನೆತ್ತ ಒಟ್ಟುಗು. ಸ್ಲೋ ಗ್ಯಾಸ್ ದಿಲ್ಲೆ ಸ್ಲೋ ಗ್ಯಾಸ್ ಒಂಚೂರು ಬಾಡುಂಡಯ್ಯ ಜಾಸ್ತಿ ಬೇಯ್ತು ಪೋಪಿನ್ ಬುಡ್ಚಿ ಇತ್ತೆನ್ ನೆಕ್ ರುಚಿಗೆ ಎದ್ ಬೋಡುತ್ತೆ ಆತೊಂಚೂರು ಉಪ್ಪು ಪಾಡೊಂದುಲ್ಲೆನ್. ಒಂದು ಟಿಫಿನ್ ಬಾಕ್ಸ್ ಪೂರ ಎಡ್ಡೆ ಆಪುಂಡು ಜೋಕ್ಲೆಗ್ ಬಯ್ಯದ ಈವ್ನಿಂಗ್ ಸ್ನ್ಯಾಕ್ಸ್‌ಗ್ಲ ಎಡ್ಡೆ ಆಪುಂಡು. ಶಾಲೆಡ್ ಪೂರ ಬತ್ತುದು ಚೂರು ಬಡ ಆನಗ ಉಂದುಲ ಮಲ್ತ್‌ಕೊರ್ಲಿ ಎಡ್ಡೆ ಟೇಸ್ಟ್‌ಲ ಎಡ್ಡೆ ಇಪ್ಪುಂಡು. ಇತ್ತೆ ಅನ್ನಕ್ಕೆ ಒಂಚೂರು ಖಾರಗು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ. ಖಾರಗ್ ಎದ್ ಬೋಡು ಆತ್ ಪಾಡೊನ್ಲೆ ಬೊಕೊಂದೆನ್ ಸರಿ ಮಿಕ್ಸ್ ಮಲ್ತೊನ್ವೆ. ಉಂದು ಜಾಸ್ತಿ ಡ್ರೈ ಆದ್ ಇಪ್ಪುಂಡು ದಾಯೆಗ್ ಪಂಡ ನೆಕ್ ನೀರ್‌ದಲ ಆ್ಯಡ್ ಮಲ್ದೆಜ ಚದ್ ಕಾರ್ನ್ ಒಂಚೂರು ಬಾಡ್‌ಂಡ ಬೊಕ ಡ್ರೈ ಆತುಂಡು ಇತ್ತೆನ್ ಗ್ಯಾಸ್ ಆಫ್ ಮಲ್ತೆ ಅವು ರೆಡಿ ಆಂಡ್ ನೆಕ್ಕ್ ಯಾನ್ ಇತ್ತಂಜಿ
ಒಂಜಿ ಸ್ಪೂನ್‌ದಾತ್ ಮೆಯೋನೀಸ್ ಪಾಡೊಂದುಲ್ಲೆ ಮಲ್ಲ ಸ್ಪೂನ್‌ಡು ಒಂಜಿ ಸ್ಪೂನ್‌ದಾತ್ ಯಾವು ಜಾಸ್ತಿ ಮೆಯೋನೀಸ್‌ಲ ಎಡ್ಡೆ ಆಪುಜಿ ಚೂರು ಟೇಸ್ಟ್‌ಗೋಸ್ಕರ ಪಾಡೊನ್ನು ಆತೆ ಒಂದೆನ್ ಮಿಕ್ಸ್ ಮಲ್ಪುಗ ಸರಿ ಮಿಕ್ಸ್ ಆಂಡ್ತುಲೆ ಗ್ಯಾಸ್ ಆಫ್ ಮಲ್ತದೆ ಆ್ಯಂಡ್ ಮೆಯೋನೀಸ್ ಪಾಡೊಂದಿನಿ ಏನು ಸ್ಯಾಂಡ್ವಿಚ್ ನೆಟ್ ಮಲ್ತೊಂದುಲ್ಲೆ ಗ್ಯಾಸ್ಡ್ ಮಲ್ತೊಂದುಲ್ಲೆ ಅದು ಒಂದೆನ್ ಯೂಸ್ ಮಲ್ಪೆ ನೆಟ್ ಈಸಿ ಆದ್ ಆಪುಂಡು ದೆನ್ ಬ್ರೆಡ್‌ಗ್ ಬಟರ್ ತಾಗೊಂದುಲ್ಲೆ ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡು ಒರ ಟ್ರೈ ಮಲ್ತುಲೆ ನಿಕುಲ್ಲ ಫೀಲಿಂಗ್ಸ್ ಪೂರ ಪಾಡೊಂದುಲ್ಲೆನ್ ಮೂಜೆ ಮಲ್ತೊಂದುಲ್ಲೆನ್ ಐಕ್ ಏತ್ ಬೋಡು ಆತೆ ಮಲ್ತದ್ ಕೆತ್ತೊಂದಿನಿ ಫುಲ್ ಬ್ರೆಡ್‌ಗ್ ಪಾಡ್ದ್ ಕೆತ್ತೊನ್ಲೆ ಪಾಡುಂಡೆ ಆನ್ ಅಂಚನೆ ನೆತ್ ಕೊಡೊಂಜಿ ಬ್ರೆಡ್ ದೀದ್ ಎಕ್ಲ ಬಟರ್ ಪಾಡ್ದ್ ದೆನ್ ಸ್ಯಾಂಡ್ವಿಚ್ ಮೇಕರ್ ದೀಪೆ ದೆಕ್ಲ ಚೂರು ಬಟರ್ ಪಾಡೊಂದುಲ್ಲೆ ರಡ್ಡ್ ಸೈಡ್‌ಗ್ಲ ಬಟರ್ ಕರೆಕ್ಟ್ ಆದ್ ಪಾಡೋಡು ಇಚ್ಚಂದಾಂಡ ಅವು ಒಂಜಿ ಸೈಡ್ ಕರೆಂಟ್‌ದ್ ಪೋಪುಂಡು ಇತ್ತೆ ತುಲೆನ್ ಗ್ಯಾಸ್‌ಡ್ ದೀತೆ ಎಂಚ ಫ್ಲೇಮ್ ಉಂಡು ತುಲೆ ಐತ ಮಸ್ತ್ ಸ್ಲೋ ದೀವೊಡು ಬೊಕ ಒಂಜಿ ಸೈಡ್ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತೊಂದೆ ಇಪ್ಪೊಡು ದೇಪಂಡ ಒಂಜೇ ಸೈಡ್ ದೀಯಂದಾಂಡ ಅವು ಕರೆಂಟ್ ಉಂಡು ನಮ ಎಲೆಕ್ಟ್ರಿಕ್ ಉಂದೆಡ್ದ್ ಮಲ್ತಿನೆಡ್ದ್ ಗ್ಯಾಸ್‌ಡ್ ಮಲ್ತಿನ ಒಂಚೂರು ನಮ ಚೇಂಜ್ ಮಲ್ತೊಂದೆ ಇಪ್ಪೊಡು ಆಪುಂಡು ರಡ್ಡ್ ಸೈಡ್‌ಲ ಒಂಜೇ ಸೈಡ್ ದೀಂಡ ಕರೆಂಟ್‌ದ್ ಪೋಪುಂಡು ಸ್ಲೋ ಗ್ಯಾಸ್‌ಡ್ ದೀಲೆ ಮಸ್ತ್ ಎಡ್ಡೆ ಆಪುಂಡು ತುಲೆ ನೆನ್ನ ಎಂಚ ಆತುಂಡು ಪಂದ್ ತೋಜೊಂದುಲ್ಲೆ ನಿಕ್ಲೆಗ್ ಇಂಚ ಕಲರ್ ಬನ್ನಗ ಗ್ಯಾಸ್ ಆಫ್ ಮಲ್ಪುಲೆ ನಿಕ್ಲು ಇನ್ನ ಮುಚ್ಚಿಲ ರೆಡಿ ಆತುಂಡು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಬೊಕ ಐಟ್ ಈಸಿ ಆದ್ ಬರ್ಪುಂಡು ಬಟರ್ ಸರಿ ಆದ್ ನಮ ಪಾಡ್ದಿತ್ತಂದಾಂಡ ಕರೆಕ್ಟ್ ಆದ್ ಲಾಯ್ಕ್ ಆದ್ ಬರ್ಪುಂಡು ಟೇಸ್ಟ್‌ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ಒರ ಟ್ರೈ ಮಲ್ತುದು ತೂಲೆ ಬಯ್ಯದ ಚಾಕ್ ಪೂರ ಎಡ್ಡೆ ಆಪುಂಡು ತಿನ್ರೆಗ್ ಇಂಚನೆ ತಿನ್ರೆಲ ತಿನುಲಿ ಯಾನ್ನೆಗ್ ಒಂಚೂರು ಚಾಕ್ಲೇಟ್ ಸಿರಪ್ ಪಾಡೊಂದುಲ್ಲೆ ಚಾಕ್ಲೇಟ್ ಸಿರಪ್ ಪಾಂಡ ಒಂಚೂರು ಸ್ವೀಟ್ ಟೇಸ್ಟ್‌ಲ ಬರ್ಪುಂಡು ಒಂಚೂರು ಟೇಸ್ಟ್ ಡಿಫ್ರೆಂಟ್ ಇಪ್ಪಡ್ ಪಂದ್ ಚಾಕ್ಲೇಟ್ ಸಿರಪ್ ಪಾಡ್ದಿನಿ ಇಜಂಡ ಇಂಚನೆಲ ತಿನ್ರೆಗ್ ಎಡ್ಡೆ ಆಪುಂಡು ಟೇಸ್ಟ್ ಲಾಯ್ಕ್ ಇಪ್ಪುಂಡು ಜಾಸ್ತಿ ಕಾಯರೆ ಬುಡೊಡ್ಚಿ ಈತ್ ಕಾಯಿಂಡೆ ಉಂಡು ಜಾಸ್ತಿ ಕಾಯಿಂಡ ಟೇಸ್ಟ್‌ಲ ಹಲಾಪುಂಡು ನೆತ್ತ ಎನ್ನ ಈ ಒಂಜಿ ರೆಸಿಪಿ ನಿಕುಲು ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಓಕೆ ಬಾಯ್.